ಹಲೋ ಫ್ರೆಂಡ್ಸ್, ಮಾತಾಡೋ ನಮಸ್ಕಾರ. ದುಂಬುಡೊಂಜಿ ಗಾದೆ ಇತ್ತನ ಪಂಡ ಎಲ್ಲರ ಮನೆಯ ದೋಸೆ ತೂತು ಒಂದು. ಸೊ ಇತ್ತೇನಂಜಿ ಅವು ಒಂಜಿ ಅಂದಾತನೆಂತು ಚಕ್ಕನ್ ತಿರ್ಬೋಪೈತೆ ತುಕ ಮುಲ್ಪ ತುಲೈತೆ ಈ ರೀತಿ ಬಂದತೆ ರೆಡಿ ಉಂಡು ತುಕ ನಮ್ಮೈತೆ ನಮ್ಮನ ಇಲ್ಲದ ದೋಸೆ ಎಲ್ಲ ತೂತುಂಡ ಅಂತುಕ ತುಲೆ ಒಂಜಿ ಕರೆಕ್ಟ್ ಕಾವಳಿ ಬೆಚ್ಚಾರ ದಿಡ್ತೆ ಚೂರು ತೆದಕ್ಕೆ ಚೂರು ಎಣ್ಣೆ ತೆ ಮನ್ಪುಗ ಎಣ್ಣೆ ಪಾಡ್ಕೆ ಈ ರೀತಿ ಪಾಡ್ದು ತುಲೆ ಇತ್ತದಲೆ ಒಂಜಿ ಕೈಲ್ ಬಂದತೆ ಜೊತನ್ ಬೇನೆ ಇಲ್ಲೇ ಕೈಲ್ಡ್ ತುಳೈತೆ ಇತ್ತೆ ತುಲೆ ತೂತು ಆಪಣ ತುಕದಮ್ಮ ಅಂದೆ ಈ ರೀತಿ ಮೈತೊಂದಲ್ಲೈತೆ ತುಳೆ ತುಳೈತೆ ತುಕ ಏಕೆ ತೂತು ಆಪಣ ತುಕ ತುಳೆ ಕ್ಲಿಯರ್ ಫ್ರೆಂಡ್ಸ್. ತುಳೆ ದಟ್ಟಿತೆ ಜಾಸ್ತಿ ತೂತಿಜ್ಜಿ ಕೆಲವೇ ತೂತು ಮಾತೆಲ್ಲ ಅಂಚನೆ ಇದ್ದದಲ್ಲೇ ಮಾತೆಲ್ಲ ಮನ್ಪಣ ದೋಸೆದಲ್ಲೇ ತೂತು ಉಪ್ಪುಡುಗೆ ತುಳೆ ಇಂದುಲ ಮೂಲ ಇದು ರೀತಿ ಜಿಂಜ ತೂತುಜ್ಜಿ ಒಂಜೆ ತೂತು ಕೂರ್ನರು ತುಳೆ ನಿಖಿಲ್ ಒಂಜಿ ಟ್ರೈ ಮನ್ಪಳೆ ನಿಖಿಲ್ನಾಳ ಏತು ದೋಸೆಗೆ ಏತು ತೂತು ಕೂರ್ನದಿಲ್ಲ ಏತು ಹೊಟ್ಟೆ ಕೂರ್ನ ತುಳೆ ಓಕೆನಾ. ಇದೆಟ್ಟದೈತೆ ಅರ್ಥ ಮಾಡ ಪ್ರತಿ ಒಂಜಿ ಇಲ್ಲೆಲ್ಲ ಸಮಸ್ಯೆಗಳು ಕೊಡು ಪಂಡ ಕೆಲವದಾಗ್ಲೆಲ್ಲ ಜಾಸ್ತಿ ಕೆಲವದಾಗ್ಲೆಲ್ಲ ಕಡಿಮೆ ಸಮಸ್ಯೆ ಕೊಡು ನಿಗ್ಲೈತೆ ತುಳೆ ಈ ದೋಸೆ ತೂನಗಡೆ ನಿಗ್ಲೆ ಗೊತ್ತಾಗ್ಬಿಡ್ಲೆ ಚೂರು ಬಿಯ್ಯಾಡೆ ತುಳೆ ಈ ಒಂಜಿ ಈ ದೋಸೆ ತುಳೆ ಏತ್ತೊಂಜಿ ಜಾಸ್ತಿ ತೂತಿಜ್ಜಿ ಒಂತೆ ಉಳ್ಳಾಯ್ನೆ ಓಕೆನಾ. ಇತ್ತ ಒಂಚೂರು ಕಾಯಾಡೆ ತೀರತ್ತೆ ಫ್ರೆಂಡ್ಸ್. ನಿಗ್ಲ ಒಂದ್ಸರಿ ಟ್ರೈ ಮಾಡ್ಬಿಳೆ ಈ ರೀತಿ ನಿಗ್ಲ ಇಲ್ಲಲ್ಲ ಏತು ದೋಸೆಗೆ ಏತು ತೂತು ಬೂರ್ದು ತೂಳೆ ಓಕೆನಾ. ಈ ರೀತಿ ಬಂದ ಕಡೆದು ಚೂರು ಬೈಯದ ಪೋರ್ತಿದ್ದ ಮರಿಯಲ್ಲ ಚೂರು ಕಡೆದು ಒಂಚೂರು ಟ್ರೈ ಮಾಡ್ಬಿಳೆ ಓಕೆನಾ. ಬಾಯ್ ಬಾಯ್.